ಎಂಕುಲು ಮೀನು ಕನ್ನರ ಪೋಂದಿಲ್ಲ ಗೊತ್ತಿರ್ತದೆ ನಿಕ್ಲಿಗೆ ಕಾಡದ ಮುರಂದ ಬ್ಲಾಗ್ಡ್ ಏನಾಣ್ ಪಂದ ಓವು ಆರು ಭೂತಾಯಿ ಪಂದು ಬೇತನೆ ಗೊತ್ತೊಂಬೈದೆ ಸೊ ಅಂಚಾದು ಅವು ಭೂತಾಯಿಲತ್ತು ಸಾಡಿಲತ್ತಿಗೆ ಎರಬೈಗೆ ಕೆಲವರು ಕಮೆಂಟ್ ಪಂಡೆ ಸೊ ಅಂಚಾದಿತ್ತೆ ಪೋದು ಕನ್ನರ ಪೋಂದಿಲ್ಲ ನಿಕ್ಲಿಗೆ ತುಪ್ಪ ವ್ಯಾಲ್ಪದ ಫಿಶ್ ಮಾರ್ಕೆಟ್ ಆತನ ಎಂಚ ಉಂಡು ದಾದ ಅಂದು ಜಸ್ಟ್ ಒಂದು ವಿಡಿಯೋ ಮನ್ಪರ ಆಂಡ ತುಪ್ಪ ಓಕೆ ಒಂದೊಂದು ಶಾಪ್ ದಂಚೊಂಡು ಸೀ ಫುಡ್ ಝೋನ್ ಪಂದು ತುಕ ಉಲೈಪೋಯ್ ತುಲೆ ಮುಲ್ಪ ಮೊಕುಲು ಎರಬೈನ್ ಭೂತಾಯಿ ಪಂದು ಮಾರೊಂದುಲ್ಲೇರು ಮುಲ್ತ ಊರ್ದ ಜಂಜಿ ಕಟ್ಟುದಿಂದಲ್ಲ ಈಗ ಮೀಸೆ ಮುಗುಡು ಎಟ್ಟದ ಟ್ಯಾಂಕ್ ಒಂದೊಂದು ಕೆರೆತ್ತ ಮೀನು ಮುಲ್ತ ಕುಲುಂದದ ಜಾಸ್ತಿ ಏನಪ್ಪದ ರೀ ಕಾಡ್ತ ಮುಗುಳು ತಾಂಕು ನಾದ ಮಲ್ಲ ಇವಾಗ ಎಡ್ಡೆ ಕ್ರಾಯ್ಡ್ ಕೊರ್ಪೇನು ಕೆಜಿದ ಲೆಕ್ಕ ಹೈದ್ರಾಬಾದ ಫೇಮಸ್ ಮೀನೊಂದು ಮಾತ ಕಡೆ ಇಟ್ಲ ಒಂದು ಮಾತ್ರ ಎಪ್ಪುನ್ ಫಿಶ್ ನಮ ಬತ್ತಿನ ಅಲ್ಪ ಪುಣ್ಯಗ್ ಬಂಗುಡೆ ಉಂಟು ಒಂದು ಶಾಪ್ ರೀಸೆಂಟ್ ಅದು ಓಪನ್ ಆಯ್ನಿ ಮುಲ್ಪ ಭಯಂಕರ ಕ್ಲೀನ್ ಉಂಡು ನಿಕ್ಲೆ ಕಟ್ಟು ಮಂತದೆ ಕೊರ್ಪೇರು ಫಿಶ್ ಯಾನು ಉಪ್ಪಡ್ ತಿಂತೆ ಆ್ಯಂಡ್ ಎಟ್ಟಿದೊಪ್ಪಡ್ ಫಸ್ಟ್ ಟೈಮ್ ತುಯ್ನಿ ನೆತ್ತ ರೇಟ್ ತುಲ್ಲಿ ಕೆಜಿಗೆ 1200 ನಮ್ಮ ಬಿಲ್ ಬತ್ತಂಡು ನಮ್ಮ ಬಂಗುಡೆಲ್ಲ ಇಟ್ಟಿಲ್ಲದೆ ತೊಂಡ ಬೇಲೆ ಪುರ ಅಂಡ್ ಯಾನಿತ್ತ ಮೂವಿ ತೂಕ ಪಂದ್ ಬದುಕುಲ್ದೆ ಯಾನ್ ನಿಕ್ಲೆಗ್ ಮುರಾನಿ ಯಾನ್ ಬ್ಲಾಗುಡು ಒಂಜಿ ಮೂವಿ ಪಂದಿತ್ತೆ ನಿಕುಲ್ ಪೋತು ಇಯರಾಯ್ ಗೊತ್ತುಚ್ಚಿ ಎರೆಗ್ ಮತ್ತ ಕಾಮಿಡಿ ಇಷ್ಟ ಆಪುನಕುಲ್ ಪೋತೂಲೆ ಪಂದಿತ್ತೆ ಸೊ ಎಂಕ್ ಅವು ತೂಯಿನ ಆತ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಆಯ್ತು ಅವು ಫುಲ್ಲು ಕಾಮಿಡಿ ಏತೀನಿ ಅಂಚದ್ ಇನಿ ಯಾನೊಂಜಿ ಮೂವಿ ತೂಕ ಅಂದುಲ್ಲೆ ಸೊ ಎಂಕ್ ಇನಿ ಕೂಡ ಹಾರರ್ ಮೂವಿ ತೂವೋಡು ನಿಕುಲ್ ಕೇನೋಲಿ ನಿಕ್ ದಾದ ನಮ್ಮನೆ ಹಾರರ್ ಮೂವಿ ಇಷ್ಟ ಎಂಕ್ ಭಯಂಕರ ಕ್ರೇಜ್ ಅವೆ ಮಸ್ತ್ ಇಷ್ಟ ಹಾರರ್ ಮೂವಿ ತೂಪಿನ ಇತ್ತೆತ್ತು ಎಲ್ಲಿಯಡ್ದಿಂಚಿಲ್ಲ ಸೊ ಎಂಕ್ ಇತ್ತೆ ಹಾರರ್ ಮೂವಿ ಪಂಡಗ ಎಂಕ್ ನೆನಪಾಂಡ್ ದಾದ ಪಂಡ ಎಂಕುಲು ಎಲ್ಲಿಯಪ್ನಾಗ ಪಂಡ ಒಂಜಿ 7th 8th ಆ ಟೈಮ್ ಉಂಡತೆ ಏತ್ ಉಡುಪ್ಪೆನ್ ಆ ಟೈಮ್ ಯಾನ್ಲ ಬೊಕ ಅನ್ನಲ ಎನ್ನ ಎಲ್ಲಿ ಅನ್ನೆಲ ಎಂಕುಲ್ ಫಿಲ್ಮ್ ತೂಪಿನಿ ಹಾರರ್ ಮೂವಿ ತೂಪಿನಿ ಅವಲ ಏಪ ಪಪ್ಪ ಅಮ್ಮ ಜೊತೆ ತುಪ್ಪೇರತೆ ಆ ಟೈಮ್ ಎಂಕುಲು ನೈಟ್ ತುಪ್ಪುನು ಅವಲ ಪಂಡ ಪೊಪ್ಪಲ ಅಮ್ಮಲ ನೆರ್ಪೇರು ಅಂಚಿನ ಮತ ಫಿಲ್ಮ್ ತೂವರ ಬಲ್ಲಿ ಅಂಚ ಇಂಚ ಅಂದು ಐಕಿ ಎಂಕುಲಿನ ಅನ್ಪುನು ಒಂದು ಏಪ ನಮ್ಮ ವೀಕ್ ಡೇಸ್ ಪಂಡ ಏಪ ಸ್ಯಾಟರ್ಡೇ ಸಂಡೇ ಆ ಟೈಮ್ ಓಕೆನಾ ನೈಟ್ ಯಾನ್ಲ ಅನ್ನೆಲ ಫುಲ್ಲು ಅವಳ ರೂಮ್ ಫುಲ್ಲು ಕತ್ತಲೆ ಪೊಡೆಂಗಲ್ಲ ಹಾಲ್ ಸೊ ಕತ್ತಲೆದೀದು ಯಾನ್ಲನ್ನೆಲ್ಲ ತುಪ್ಪಿನಿ ಅವಳ ಹೋಗುತ್ತುಂಡೆ ಜಿ ಟಿ ವಿ ದಾದನ ಹಿಂದಿದ ಬರೋಂತುಂಡತೆ ಐಟ್ ಒಂಜಿ ನೈಟ್ ಬರೋಂತುಂಡು ಒಂಜಿ 10 ಗಂಟೆಗೆ ದಾನ ಸ್ಟಾರ್ಟ್ ಆವಂತುಂಡು ಆ ಟೈಮ್ ಯಾನ್ಲನ್ನ ಒಂದು ಫಿಲ್ಮ್ ತುಪ್ಪಿನಿ ಹಾರರ್ ಭಯಂಕರ ಥ್ರಿಲ್ ಇಪ್ಪುಂಡು ಕೂಡ ಆಯ್ತ ನಡು ಕೂಡ ಎನ್ನೆ ಏನನ್ನು ಪೋಡ್ಪಾರುಂಡು ಮಸ್ತ್ ಕಾಮಿಡಿ ಸೊ ಅವು ಎಂಕ್ ಕೂಡ ಎನ್ನುಂಡು ದಯಪಂಡ ಎಂಕ್ ಆತ ಇಷ್ಟ ಹಾರರ್ ಮೂವಿ ಇತ್ತೆಲ್ಲ ಸೊ ಮುರಂತು ಇನ್ನ ಸಮಾಧಾನ ಆಯ್ಚಿ ಐಕ್ಯಾನ್ ಇನಿ ತೂಕ ಪಂದ್ ಉಲ್ಲೆ ಸೊ ಆ ಓ ಮೂವಿ ನಿಕ್ಲೆ ತುಪ್ಪಾವೆ ಬಲೆ ತುಲೆ ಯಾನು ಆಲ್ಮೋಸ್ಟ್ ಏಪಲ್ಲ ನೆಟ್ಫ್ಲಿಕ್ಸ್ ಹಿಡಿದು ಉಪ್ಪುನು ಮೂವಿ ಹೋಗುತ್ತುಂಡೆ ಒಂದುವೆ ಸುಮಲಾ ಪಂದ್ ಓಕೆನಾ ಸೊ ಮೂವಿ ಎಂಚ ಇಪ್ಪುಂಡು ಪನ್ಪುನ ಎಂಕಲ ಕ್ಯೂರಿಯಾಸಿಟಿ ಉಂಡು ಇಂಚಿನ ಮೂವಿ ಆಂಡ ಒಂಜಿ ಹಾರರ್ ಅಂದ್ ಪನ್ಪಿ ತುಕ ಎಂಚ ಇಪ್ಪುಂಡು ಯಾನ್ ಎಂಗೇಜ್ಮೆಂಟ್ ಸ್ಟೋರಿ ಪನ್ಪೆ ಒಂದು ಎಂಡ್ ಸೀನ್ ಮೂವಿ ಮುಗಿಂಡ್ ಬಾರಿ ಲಾಯ್ಕಿತ್ತಂಡು ಭಯಂಕರ ಸ್ಕೇರಿ ಭಯಂಕರ
ಭಯಂಕರ ಇಂಟ್ರೆಸ್ಟಿಂಗ್ ಮೂವಿ ಇಂದೆ ಪನೊಲಿ ಸುಮಲಾ ಪಂದ್ ಒಂದು ಇಂಡೋನೇಷ್ಯಾ ಲ್ಯಾಂಗ್ವೇಜ್ ದ ಮೂವಿ ಉಂದೇನು ಯಾನ್ ಇಂಗ್ಲಿಷ್ ಕ್ಯಾಪ್ಷನ್ ದೀದು ತೂಯಿನವೆ. ಸೊ ಬಾರಿ ಲೈಕ್ ಇತ್ತು ಏರ್ ಎನ್ನಲ್ಕ ಹಾರರ್ ಮೂವಿಡಿ ಕ್ರೇಜ್ ಇತ್ತಂಡ ನಿಕುಲು ಡೆಫಿನೆಟ್ಲಿ ಸುಮಲಾ ಮೂವಿ ತೂಲೆ. ನೆತ್ತ ಒಂಜಿ ಎಲ್ಲಿಯ ಸ್ಟೋರಿ ಅನ್ನಿಕ್ಲೆ ಪನ್ಪೆ ಸುಮಲಾ ಮೂವಿದಾದ ಉಂಡ ಒಂದು ಟ್ವಿನ್ಸ್ ಜೋಕುಲ್ನ ಒಂಜಿ ಸ್ಟೋರಿ. ವಿಷಯದ ಪಂಡ ಒಂಜಿ ಊರುಡು ಕಣ್ಣನೆ ಬುಡಿದಿಪ್ಪೇರು. ಸೊ ಮೊಕ್ಲೆಗ್ ಜೋಕುಲು ಇಜ್ಜಿ. ಸೊ ಈ ಕಣ್ಣನೆದಾದೊಲ್ಲೆನ ಇಮೆ ಒಂಜಿ ಊರ್ದ ಒಂಜಿ ಮುಖ್ಯಸ್ಥೆ ಲಕ ಆಯ್ ಪನ್ಲಕ ಮಾತೆರ್ಲ ಜನಕುಲು ಫಾಲೋ ಮನ್ಪುವೆರ್. ಇಮೆಗ್ ಒಂಜಿ ವಿಷಯಡ್ ಬಾರಿ ಮಂಡೆ ಬೆಚ್ಚೊಂಡು ದಾದ ಪಂಡ ಆಯ್ಗೆ ಜೋಕುಲು ಇಜ್ಜಿಂದು. ಸೊ ಆಯ್ ಗಡಿ ಗಡಿ ಬತ್ತು ಬತ್ತು ಬತ್ತದ ಆಯ್ನ ಬೊಡಿದಿಗ್ ಟಾರ್ಚರ್ ಕೊರೊಂದಿಪ್ಪೆ ಇಂದ ನಮಕ್ ಜೋಕುಲು ಇಜ್ಜಿ ಐಡ್ ದಾತ್ರ ಇಂಕ್ ಊರುಡು ಮರ್ಯಾದೆ ಇಜ್ಜಿ. ಸೊ ಮಾತೆರ್ಲ ದುಂಬುದಲ್ಕ ಇಂಕ್ ರೆಸ್ಪೆಕ್ಟ್ ಕೊರ್ಪುಜೆರ್ ಮಾತೆ ಇಂಕ್ ಅವೇ ವಿಷಯಡ್ ಪಾತೆರೊಂದುಲ್ಲೆರ್ ಇಂಗ್ ಗೊತ್ತುಜ್ಜಿ ದಾಲ ಆವಡ್ ನಮಕ್ ಜೋಕುಲು ಆವಡ್ ಅಂಚ ಇಂಚ ಮತ್ತ ಟಾರ್ಚರ್ ಮಂತೊಂದಿಪ್ಪೆ ಎರೆಗ್ ಬೊಡಿದಿದಾದ. ಓಕೆ ನನ್ನ ಎನ್ನ ಕಣ್ಣನಗ್ ಆಯ್ ಪಲ್ಲಕ ಯಾನ್ ಮಿನಿಮ ಅಂತ ಜಿಂಡ ಈನ ಆಪುನ್ ಪಂಡ ಎನ್ನ ಮಿತ್ತು ಮೋಕೆ ಆಯ್ ಕಮ್ಮಿ ಆಪುನು ಈನ ಅನ್ಪುನು ಪಂಡ ದಾದ ಮನ್ಪುನ್ ಸೊಲ್ಯೂಷನ್ ಪಂದ್ ಎನ್ನಿನಾಗ ಅಲ್ಲಿ ಒಂಜಿ ಏರ ಒಂಜಿ ಪನ್ಪುನ ಪಾತೆರ ಕೇನುಂಡು ದಾದ ಪಂಡ ಒಂಜಿ ಕಡೆಟ್ ಮಾಟ ಮಂತ್ರ ಮನ್ಪುನ ಕುಲುಲ್ಲೆರ್ ಅಕುಲು ಇಂಚನೆ ಭೂತ ಪ್ರೇತ ಅಕುಲು ಆ ಉಂದೆಟ್ ಉಪ್ಪುನಕುಲು ಐಟ್ ದಾತ್ರ ಐತ ಮಾಟ ಮನ್ಪುನಕುಲು. ಸೊ ಮೂಲಿನ ಅನ್ಪಲ್ ಅಡೆ ಪೋಪಲ್ ಅಡೆ ಪೋದಾಯ್ ಬೊಕ್ಕ ಅಲ್ಪದ ಅವು ಲೇಡಿ ಆದಿಪ್ಪೇರು ಗೊತ್ತಂಡೆ ಏರ್ ಮಾಟ ಮನ್ಪುನಾರ್. ಸೊ ಆರೆಡ ಪೋದು ಪನ್ಪಲ್ ಇಂಚ ಇಂಚ ಎಂಕ್ಲು ಜೋಕುಲು ಆವಡ್ ಮಸ್ತ್ ಟ್ರೈ ಮಂತ ಆವೊಂದಿಜ್ಜಿ. ಬಟ್ ಇರ್ನಡೆ ಬತ್ತಂಡ ಖಂಡಿತ ಆಪುನ್ ಪಂದ್ ಏರ ಪನ್ಪುನ ಕೇಂಡೆ ಇಂಚಾಂಡಲ ಮಂತದ್ ಎಂಕ್ ಜೋಕುಲು ಆವಡ್ ಪನ್ಪುನ ಒಂಜಿ ರಿಕ್ವೆಸ್ಟ್ ಮನ್ಪಲ್. ಸೊ ಆ ಮಾಟ ಮನ್ಪುನ ಅಲ್ಲುಲ್ಲಲ್ತೆ ಪೊಂಜೋ ಆಲಿನ ಪನ್ಪಲ್ ಪಂಡ ಓಕೆ ಯಾನಿಕ್ ಈ ಎನ್ನಿಲಕ ಮನ್ಪವೆ. ಬಟ್ ಈ ಇನ್ನೇನು ಫುಲ್ ಯಾನ್ ಪಲ್ಲಕ್ಕ ಫಾಲೋ ಮನ್ಪೊಡು ಈ ಯಾನ್ ಪಲ್ಲಕ್ಕ ಫಾಲೋ ಮಂತಂಡ ಮಾತ್ರ ನಿಕ್ ಜೋಕುಲು ಆಪುಂಡು ಬೊಕ ಜೋಕುಲು ಆಪುಡು ಬೊಕ ನಿಕ್ ದಾಲ ಇಟ್ಟು ತೊಂದ್ರೆ ಇಜ್ಜಿಂದು ಪನ್ಪಲ್ ಮೋಲ್ ಲಾಯ್ಕ್ ಓಕೆ ಎಂದು ಪನ್ಪಲ್. ಸೊ ಮೋಲ್ ಫುಲ್ ರೆಡಿ ಮನ್ಪಲ್ ಪೂಜೆಗ್ ಮಾಟ ಮನ್ಪುನಾಲ್ ಬೊಕ ಅಲ್ಲಿಗ್ ಅಲ್ಪನೆ ಪಂಡ ಆ ಟೈಮ್ಡೆ ಪೂರ ರೆಡಿ ಮಂತ್ ಬೊಕ ಅಲ್ಲಿಗ್ ಬಾಲೆ ಬರ್ಪುಲಕ ಪಂಡ ಪ್ರೆಗ್ನೆಂಟ್ ಆಪುಲಕ ಫುಲ್ ರೆಡಿ ಮನ್ಪಲ್. ಸೊ ಪ್ರೆಗ್ನೆಂಟ್ ಫೈನಲಿ ಆ ಲಾಪಲ್ ಐಟ್ ಬೊಕ್ಕ ಮಾಟ ಮನ್ಪುನ ಪೊಂಜೋ ಪನ್ಪಲ್ ನೆಟ್ ವಿಷಯ ಒಂಜಿ ಮಸ್ತ್ ಕ್ರಿಟಿಕಲ್ ಉಂಡು ದಾದ ಪಂಡ ನಿಕ್ ನೆಟ್ ರಡ್ಡ್ ಜೋಕುಲು ಆಪೆರ್ ಟ್ವಿನ್ಸ್ ಆಪುಂಡು. ಆ ಟ್ವಿನ್ಸ್ ಜೋಕುಲೆಟ್ ಒಂಜಿ ಬಾಲೆ ಮಸ್ತ್ ನಾರ್ಮಲ್ ಆದಿಪ್ಪುಂಡು ಪಂಡ ಮನುಷ್ಯ ಲಕನೆ ನಾರ್ಮಲ್ ಆದಿಪ್ಪುಂಡು ಪೊರ್ಲಿಪ್ಪುಂಡು ಬಾಲೆ. ನನ್ನೊಂಜಿ ಬಾಲೆ ತೂವರೆ ವಿಕೃತವಾದಿಪ್ಪುಡು ಅಂಡ ಅವು ರಿಯಲ್ ಮನುಷ್ಯತ್ ಮಾನವೆತ್ ಅವು ಈನ ರಾಕ್ಷಸಿ ಇಂಚ ರಡ್ಡ್ ಜೋಕುಲು ಆಪೆರ್. ಉಂದೇನು 10 ವರ್ಷ ಮುಟ ಈ ರಡ್ಡ್ ಟ್ವಿನ್ಸ್ ಜೋಕುಲೇನು ಎಂಚಲ ಬಡಿ ಕಷ್ಟ ಬತ್ತದಾಂಡಲ ಆ ರಡ್ಡ್ ಜೋಕುಲೇನು ತಾಂಕೊಡು ಐಡ್ ಬೊಕ್ಕ ಆ ಬಾಲೆ ಓ ಡೆವಿಲ್ ಲಕ ಉಂಡು ತೋಲೆ ಅವೇ ರಾಕ್ಷಸ ಲಕ ಉಂಡು ಅವೇನು ಬೇತೆ ಒಂಜಿ ರಾಕ್ಷಸ ಬತ್ತ ಪಂಡ ಎಂಕುಲು ಯಾನ್ ನಂಬುನಂಚಿನ ದೇವೇರು ದಾದುಂಡ ಅಲ್ಲಿ ಪ್ರೇತ ಭೂತನೆ ನಂಬುನದು. ಸೊ ಅವು ಬತ್ತದು ಆ ಬಾಲೆನ್ ಕೊನಪುಂಡು ಐಡ್ ಬೊಕ್ಕ ನನೊಂಜಿ ಬಾಲೆ ಎಡ್ಡೆಡು ಬದುಕೊಂಡು ಪಂದ್ ಅಲ್ ಪನ್ಪಲ್. ಸೊ ಉಂದೇನಿಕೆಯಿಂದ ಅಲ್ಲ ಒಪ್ಪಲ್ ಪೊನ್ನು ಸೀದಾ ಇಲ್ಲಡೆ ಪೋಪಲ್. ನೆಕ್ಸ್ಟ್ ಅಲ್ಲ ಡೆಲಿವರಿ ಟೈಮ್ ಬರ್ಪುಡು ಆ ಟೈಮ್ಡ್ ಬಾಲೆ ಪೆದ್ವಲ್ ಒಂಜಿ ಬಾಲೆ ಪೆದ್ದವನ ಪೊಂಜೋ ಬರ್ಪುಡು. ಸೊ ಪೆದ್ದನಗ ಒಂಜಿ ಬಾಲೆ ನಾರ್ಮಲ್ ಆದಿಪ್ಪುಂಡು ಬೊಕ್ಕೊಂಜಿ ಬಾಲೆ ದಾದಿಪ್ಪುಂಡು ಫುಲ್ ಐತ ಬಾಡಿ ಫುಲ್ ವಿಕೃತವಾದಿಪ್ಪುಂಡು ಅವೇ. ಸೊ ಉಂದೇನು ತೂದು ಆಯ್ ಕಣ್ಣನೆದಾದೊಲ್ಲೆನ ಆಯ್ಗ್ ಮೊಲು ಪೆಪ್ಪವನ ಪೊಂಜೋ ಪನ್ಪಲ್ ತುಲೆ ಒಂಜಿ ನಾರ್ಮಲ್ ಬಾಲೆ ಪಂಡ ನಾರ್ಮಲ್ ಆದುಂಡು ಆಂಡ ಬುಲ್ತೊಂದಿಜ್ಜಿ ಇದ ಬಾಲೆ ಪುಟಿ ಪಿಟಿಗೆ ಇಂಚ ಬುಲ್ಪುಂಡತೆ ಸೌಂಡ್ ಮನ್ಪುಡತೆ. ಸೊ ಬುಲ್ತೊಂದಿಜ್ಜಿ ನನೊಂಜಿ ಬಾಲೆ ತೋಲೆ ಅವು ಒಂಥರ ಡೆವಿಲ್ ಎಂದೆ ಪರೋಲಿ ಎಂದು ಪನ್ಪಲ್. ಸೊ ಉಂದೇನಕ್ಕಿಂದ ಆಯ್ ಕಣ್ಣನೇನು ಅನ್ಪೆ ಪಂಡ ಆ ಬಾಲೆನ್ ಒವು ವಿಕೃತವಾದುಂಡು ತೋಲೆ ಅವೇನು ಚಾಕುಡಾಯ್ ಕೆರ್ಪೆ ಬೊಕ್ಕೊಂಜಿ ಬಾಲೆ ಇಮೆ ಕೆರ್ಪುನ ಟೈಮ್ಡೆ ಬೊಕ್ಕೊಂಜಿ ಬಾಲೆ ಬುಲ್ಪೆರೆ ಸ್ಟಾರ್ಟ್ ಆಪುಂಡು. ಸೊ ನೆಕ್ಸ್ಟ್ ದಾದ ಆಪುಡು ಪನ್ಪುನ ನಿಕ್ಲೆಗ್ ಗೊತ್ತಾವಡ ಇತ್ತೆ ಆನ್ ಫುಲ್ ಸ್ಟೋರಿ ಪಂಡೆಂಡ ಎಂಕ್ ಕಮೆಂಟೆಡ್ ಸಾಮಾನ್ ಇರುವಾರು. ಸೊ ಐಕ್ ಎನ್ನಲ್ಕೆ ಏರ್ ಮಸ್ತ್ ಇಂಟ್ರೆಸ್ಟಿಂಗ್ ಆದುಲ್ಲರ್ ಹಾರರ್ ಮೂವಿ ತೂವರೆ ನಿಕುಲು ತೂಲೆ ನೆಕ್ಸ್ಟ್ ಭಯಂಕರ ಥ್ರಿಲ್ ಉಂಡವೆ
ಭಯಂಕರ ಥ್ರಿಲ್ ಉಂಡು ಇತ್ತ ಬಯ್ಯ ಆತುಂಡು ಆರ್ ಬರ್ಪುನ ಟೈಮ್ ಆಂಡ್ ಆರ್ ಬನ್ನಗರಿಗಂತೂ ದಾದಾಂಡ ತಿನೋಡು ಉಂದಾಪುಂಡು ಎಂಕಲ ಆತೆ ಬಯ್ಯಡ್ ಸೊ ಏಪಲ ಪಿದ ಹಿಡ್ದ್ ಸಮೋಸ ಮಾತ ಕನೊಂದಿತ್ತೆರ್ ಏಪಲ ಎಡ್ಡೆ ಜತೆ ತಿನ್ನರೆ ಪಂಡ ಎಡ್ಡೆ ಆಪುಂಡು ಅವು ಜೀವಗ್ ಎಡ್ಡೆ ಅತ್ತೆ ನಮ ಏಪಲ ತಿಂಡ ಸೊ ಯಾನ್ ಪಂಡೆ ಬೊರ್ಚಿ ದಾಲ ಅಂಚಿನ ಮಾತ ದೇತೊಂದು ಬೊರ್ಚಿ ನಮ ಅಪರೂಪಗ್ ತಿಂಡೆ ಬೆಟರ್ ಅಂದ್ ಅವು ಏನೇ ಗೊತ್ತುಂಡೆ ಇತ್ತೆ ನಮ ತಿಂಡ ಬಯ್ಯಡ್ ಒಗ ವನಸ್ ಮನ್ಪುನೆ ಬೊರ್ಚಿಂದ ಆಪುಂಡು ಐಕೋಸ್ಕರ ಸ್ವೀಟ್ ಕಾರ್ನ್ ಮುರನಿ ಸಂತೆಡ್ದು ಕನದಿನ ಉಂಡು ಅವು ಒಂಜಿ ಮಂತುದು 2 ಸಲ ಯಾನ್ ಮಂತುದು ತಿಂತೆ ನನ ಇತ್ತ ನನಲ ಐಟ್ ರಡ್ಡ್ ಉಂಡು ಸೊ ಅಂಚಾದ್ ಯಾನಿಂದ ಅವೇನೇ ಮನ್ಪುಗ ಅಂದ್ ಅವು ಲಾಯ್ಕ್ ಆಪುಂಡು ಸ್ವೀಟ್ ಕಾರ್ನ್ ಯಾನ್ ನಿಕ್ಲೆಗ್ ತುಪಾವೆ ಇಂಚ ಮನ್ಪುನು ಎನ್ನ ಸ್ಟೈಲ್ ಯಾನ್ ಇಂಚ ಮನ್ಪೆ ಅಂದ್ ತುಪಾವೆ ಬಲಿ ಒಂದು ದಾದ ಉಂಡು ಒಂದು ನಿಕುಲು ಬರ್ಸದ ಟೈಮ್ಡ್ ಮಾತ ಬೆಚ್ಚ ಬೆಚ್ಚ ತಿನರೆ ಲಾಯ್ಕ್ ಆಪುಂಡು ಎಂಕಂದು ಮಸ್ತ್ ಇಷ್ಟ ಇಂಚ ಮನ್ಪುಂತುಲೆ ಫಸ್ಟ್ಗ್ ನಮ ಸ್ವೀಟ್ ಕಾರ್ನ್ ಒಂಜಿ ಬನಲಿಗ್ ಪಾರ್ದ್ ಐಕ್ ನಿಕುಲು ಒಂತೆ ಒಂಜಿ ಕಾಲ್ ಚಮಚದಾತ್ ಮಂಜಲ್ದ ಪೊಡಿನ್ ಪಾಡ್ಲೆ ಬೊಕ್ಕ ನಿಕುಲ್ ನೆಕ್ ಉಪ್ಪು ಪಾಡುಡು ಏತ್ ನಿಕ್ಲೆಗ್ ಟೇಸ್ಟ್ಗ್ ಉಪ್ಪು ಬೋಡು ಆತ್ ಉಪ್ಪು ಪಾಡ್ಲೆ ನೆಕ್ ನಮ ಒಂತೆ ನೀರ್ ಪಾಡ್ಗ ನೀರ್ ಪಾಡ್ದಾಯ್ ಬೊಕ್ಕ ಮಾತೆಲ್ನ ಲಾಯ್ಕಡ್ ಮಿಕ್ಸ್ ಆವೊಡು ಸೊ ಒಂಜಿ ಕೈಲಿಡ್ ಲಾಯ್ಕಡ್ ಅವೆನ್ ಮಿಕ್ಸ್ ಮಲ್ಪಲೆ ಬೊಕ್ಕ ಮುಚ್ಚಳ ದೀದ್ ಒಂಜಿ 5 ಮಿನಿಟ್ಸ್ ದಾತ ಅವು ಬೇಯಡ್ ಇತ್ತ ತುಲೆ ಲಾಯ್ಕಡ್ ಬೇಯ್ದುಂಡು ಇಂಚ ಬೇಯೋಡು ನೆಕ್ಸ್ಟ್ ನೆಕ್ ಪೆಪ್ಪರ್ ಪಾಡ್ಲೆ ನಿಕ್ಲೆಗ್ ಏತ್ ಬೋಡು ಆತ್ ಪೆಪ್ಪರ್ ಪಾಡೋಡು ಟೇಸ್ಟ್ಗ್ ಎಂಕ್ ಜಾಸ್ತಿ ಖಾರ ಪಂಡ ಸ್ಪೈಸಿ ಪಂಡ ಮಸ್ತ್ ಇಷ್ಟ ಐಕೆ ಅಂಚೂರು ಕುಡ ಒಂತೆ ಪಾಡ್ದೆ ಬೊಕ ಲಾಯ್ಕಡ್ ಮಿಕ್ಸ್ ಮಂತೊನ್ಲೆ ಮಿಕ್ಸ್ ಮಂತಾಯ್ ಬೊಕ ನನನೆಕ್ ತುಪ್ಪ ಪಾಡೋಡು ತುಪ್ಪ ಪಾಡ್ನ ಈನಾಪುಂಡು ಪಂಡ ಲಾಯ್ಕ್ ರುಚಿ ಬರ್ಪುಂಡು ನಿಕ್ಲೆ ಗೊತ್ತುಂಡು ಸ್ವೀಟ್ ಕಾರ್ನ್ ದಲ್ಪ ಬೇತೆ ಬೇತೆ ವೆರೈಟಿ ಫ್ಲೇವರ್ಡ್ ಮನ್ಪುವೆರ್ ಯಾನ್ ಇಂಚನೆ ಮನ್ಪುನು ಓಕೆ ತುಪ್ಪ ಪಾಡ್ದ್ ಲಾಯ್ಕಡ್ ಅವೆನ್ ಮಿಕ್ಸ್ ಮಂತೊನೊಡು ಇಡೆಗ್ ನಮ್ಮ ಸ್ವೀಟ್ ಕಾರ್ನ್ ರೆಡಿ ಆದುಂಡು ಮಸ್ತ್ ಸಿಂಪಲ್ 5 ಮಿನಿಟ್ಸ್ ನಿಕುಲು ಮನ್ಪೊಲಿ ಆಂಡ್ ಒಂಚೂರು ಒಂದು ಬೇಯರ ಟೈಮ್ ತಾಗುಂಡು ಆತೆ ತುಕ ಇತ್ತನೆತ್ತ ಟೇಸ್ಟ್ ಇಂಚ ಆತಂಡ್ ನಿಕ್ಲೆಗ್ ಯಾನ್ ಪನ್ಪೆ ಸೂಪರ್ ಲೈಕ್ ಆಪುಂಡು ಟೇಸ್ಟ್ ಬೊಕ ಬೇಯಿನಾಗ ನಿಕುಲು ಉಪ್ಪು ಪಾಡ್ದಿಪ್ಪೆರ್ ಒಂಜಿ ವೇಳೆ ನಿಕ್ಲೆಗ್ ನನಲ ಉಪ್ಪು ಬೋಡು ಪಂದಿತ್ತಂಡ ನಿಕುಲು ಐಟ್ ಟೇಸ್ಟ್ ತೂದು ಹೆಚ್ಚ ಪಾಡ್ಲೆ ಓಕೆನಾ ಯಾನ್ಲ ಅಂಚನೆ ಮಂತಿನಿ ಎಂಕ ಬೇಯಿನಾಗ ಪಂಡ ಉಪ್ಪು ಪಾಡ್ದಿತ್ತೆ ಒಂಚೂರು ಕಮ್ಮಿ ಆಂಡ್ ಇತ್ತೆ ಟೇಸ್ಟ್ ಬರ್ಪುಂಡು ಬೊಕ ಕುಡ ಪಾಡ್ನಿ ಆಂಡ್ ಸೊ ಜಾಸ್ತಿ ಉಪ್ಪುಲ ಪಾಡ್ರೆ ನಮಕ್ ಅವ ಟೇಸ್ಟ್ ಅಪಗ ಮಾತ್ರ ಕರೆಕ್ಟ್ ಇಜ್ಜಿಂದ ಆಪಿನಿ ಆಂಡ ಲಾಸ್ಟ್ಗ್ ನೀರ್ ಆಜುದಾಯ್ ಬೊಕ್ಕುಂಡತೆ ಮಸ್ತ್ ಉಪ್ಪು ಆಪುಂಡು ಐಕೋಸ್ಕರ ಐನ ಅನ್ಪೊಡು ಪಂಡ ಬೇಯಿನಾಗ ಒಂತೆ ಉಪ್ಪು ಪಾಡೋಡು ಐಡ್ ಬೊಕ ಅವು ಆಜಿ ಬೊಕ್ಕ ನೀರ್ ಆಜಿ ಬೊಕ್ಕ ನಮ ಈ ಪೆಪ್ಪರ್ ಪೌಡರ್ ಪಾಡ್ದತೆ ಆ ಟೈಮ್ಡ್ ತೂವೊಡು ಸಾಲ್ಟ್ ಬೋಡಾ ಬೊರ್ಚ ಅಂದ್ ಓಕೆನಾ ಸೊ ಒಂದು ಬಯ್ಯದ ನಿಕುಲ್ ಸ್ನ್ಯಾಕ್ಸ್ ಲಕ ಬಯ್ಯಡ್ ನಿಕುಲ್ ಬೋಡಿತ್ತಂಡ ತಿನೊಲಿ ಲಾಯ್ಕ್ ಆಪುಂಡು ಇನಿ ನಮ ನೈಟ್ಗ್ ಯಾನ್ ಬಂಗುಡೆ ತವಾ ಫ್ರೈ ಮಂತೊಂದುಲ್ಲೆ ತವಾ ಫ್ರೈ ಅಂತೂ ರೆಡಿ ಆತುಂಡು ಸೊ ಐಕ್ ನೆಕ್ಸ್ಟ್ ಕಜಿಪ್ ದಾದ ಪಂಡ ಪೀರೆದ ಸಾರು ಮಂದೆ ಒಂಜಿ ಪನರ್ ಇತ್ತನೆ ಎಂಕ್ ದಾದ ಪಂಡ ನಿಕ್ಲು ಮುರನಿ ಕಾಡೆ ಮುರನಿ ಮಾತ ವ್ಲಾಗ್ ತೂದಿಪ್ಪರೆ ಒಂಜಿ ಎಲ್ಲೆ ಟ್ರಿಪ್ ದ ವ್ಲಾಗ್ ಮಂತದೆ ಓ ಪಂಡ ಹಿಮಾಯತ್ ಸಾಗರ್ ಇಕೋ ಹಿಲ್ಸ್ ಪಾರ್ಕ್ ಪಂದ್ ಪ್ಲೇಸ್ ದ ಬಾರಿ ಲಾಯ್ಕ್ ದ ಪ್ಲೇಸ್ ಅಲ್ಪ ಬರ್ಡ್ಸ್ ಪಾರ್ಕ್ ಮಾತ ಇತ್ತಂಡು ಬೇತೆ ಬೇತೆ ಟೈಪ್ ದ ಬರ್ಡ್ಸ್ ಇತ್ತಂಡು ಗಿಳಿ ಮಾತ ನಿಕುಲು ತೂದಿಪ್ಪರ್ ನಿಕುಲು ತೂತು ಜನಡ ಬೇಗ ಪೋದು ತೂಲೆ ಸೊ ಐಟ್ ಒಂಜಿ ಕಮೆಂಟ್ ಬತ್ತಿತ್ತಂಡು ದಾದ ಪಂಡ ಅವು ಬರ್ಡ್ಸ್ ದ ನೆಕ್ ಕಮೆಂಟ್ ಬತ್ತಿತ್ತಂಡು ದಾದ ಪಂಡ ಇಲ್ಲಡೆ ಕನತುದು ತಾಂಕುದೋಲಿ ಪಂದ್ ಒಂಜಿ ಎರ ಮಂತುದೆರ್ ಸೊ ಅವು ಕಮೆಂಟ್ಗ್ ಯಾನ್ ರಿಪ್ಲೈ ಕೊಡ್ತೆ ತುಲೆ ನನೋರ ನಿಕ್ಲೆ ರಿಪ್ಲೈ ಕೊರೊಂದುಲ್ಲೆ ಯಾನ್ ತಾಂಕೊಂದುಲ್ಲೆ ಇಲ್ಲಡ್ ಕನತುದು ತಾಂಕೊಂದುಲ್ಲೆ ವಾ ಟೈಪ್ ಉಂಡು ಗೊತ್ತುಂಡೆ ದೇ ತುಲೆ ಬರ್ಡ್ಸ್ ಇಲ್ಲಡೆ ಕನತುದು ತಾಂಕುದಿನಿ ಯಾನ್
ಬರ್ಲಾಯ್ಕಿಜ್ಜೆ ಒಂದು ಪ್ಲಾಸ್ಟಿಕ್ ನಿಜತ್ ಯಾನ್ ಕನತದು ತಾಂಕ್ಯಂಡ ಇಂಚಿನ ಬರ್ಡ್ಸ್ನೇ ತಾಂಕೊನು ಪ್ಲಾಸ್ಟಿಕ್ ದ ರಿಯಲ್ ಅದು ತಾಂಕುಜಿ ದಯಪಂಡ ರಿಯಲ್ ಅದು ತಾಂಕುನು ಸರಿ ಅತ್ತಂದು ಎನ್ನ ಪ್ರಕಾರ ದಯಪಲ್ಲಿಗೆ ಇದ ನಮಲ್ಲಾತೆ ಒಂಜಿ ರೂಮುಡು ಪಾಡ್ದು ಬುಂಡ ಇಂಚಾವು ನಮಕ್ ಬದುಕರೆ ಅವ ಇಜ್ಜತೆ ಸೊ ಅಂಚನೆ ಪಕ್ಕಿಲೇನಿ ಕನತಂಡ ಐಕ್ ಇಂಚ ಫ್ರೀ ಬುಡೋಡು ನಮ ಕಟ್ ಒಂಜಿ ಗೂಡುಡು ಪಾಡ್ದು ಇಪ್ಪುನತ್ ಪಂಡ ಒಂಜಿ ಆತು ಮಲ್ಲ ಜಾಗ ಮಂತುದು ಐಕ್ಲೇನ್ ತಾಂಕೊಡು ಸೊ ಎಂಕ್ ಕನತದು ತಾಂಕೊಲಿಯ ಕ್ವಶನ್ಗ್ ಎಂಕ್ ಕನತ ತಾಂಕುನ ಎಂಕ್ ಇಷ್ಟ ಇಜ್ಜಿ ಎಂಕ್ ಐಕ್ಲೆಗ್ ಫ್ರೀ ಬುಡೋಡು ಸೊ ಉಂದುವೆ ವಿಷಯ ಅವೇನ್ ಎಂಕ್ ಪನೋಡಿತ್ತಂಡೆ ಐಕ್ಯಾನ್ ಪನ್ನಿ ಸೊ ಇನ್ನಿತ ಬ್ಲಾಗ್ ಐ ಹೋಪ್ ನಿಕ್ಲೆಗ್ ಮಾತೆರೆಗ್ ಇಷ್ಟ ಆಂಡುಂದು ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪಿ ಶೇರ್ ಮನ್ಪಿ ಕಮೆಂಟ್ ಮನ್ಪಿ ಏರೆನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಂದುಲ್ಲರ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪ್ಲವೆ ಸೊ ನಮ್ಮ ತಿಕ್ಕಗ ನೆಕ್ಸ್ಟ್ ದ ಬ್ಲಾಗ್ ಉಡ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬಾಯ್.